ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದ್ರಲ್ಲ ಮಾತ ಎಂಕಲ್ನ ವೀಡಿಯೋ ತೂದು ಎಂಕಲೇ ತೆಲಿಪುನು. ಅಂಚ ಒಂಜಿ ಜನ ಅಲ್ಪ ಉಲ್ದೇರು ನೀರುಳ್ಳಿದ ಸಿಪ್ಪೆದಾರು. ಒಂಜಿ ತಿಂಗಳು, ಎರಡು ತಿಂಗಳು. ಎಲ್ಲ ಎನ್ನ ಮರ್ಮಯೆ ಪೋಯರೆ, ರಡ್ಡು ದಿನ ರಜೆ ಬೈದೆ ಆಗಿದೆ. ಪೋಯರೆ ಮನಸ್ಸಿಜ್ಜಿಗೆ ಇಲ್ಲಗ. ಅದೇ ಕುಲ್ವೆ ನಮ್ಮಡ ಹಠ ಮಲ್ತೊಂದುಲ್ಲೆ. ನೀಲು ಗೋಬಿನೆಲ್ಲ ಮೂಲೆ ಕುಲ್ವನಾ? ಒಂಜಿ ಮೆಹಂದಿ ಉಂಡು. ಅಂಚ ಎನ್ನ ಮೈತಿನೆ ಪಿದರ್ದೇರು. ಹಾ, ತೂಯೆರ? ಪೋದಲಿ ಪೋದಲಿ ಪೋ. ಇದು ಬೇಗ ಬರ್ತೀನ. ಎನ್ನ ಮರ್ಮಯ್ಯ ಮಾಮೂನ್ ಬೇಗ ಬರ್ರೆ ಬಂತೆ. ಬನ್ನಾಗ ಒಂಜಿ ತೊಟ್ಟೆ ತಿಂಡಿ ಬೈದುಂಡು. ದಾದ ಮಾತೊಂಡು ಮಗ ಐತು? ಬಿಸ್ಕಿಟ್. ಹಾ. ಕೇಕ್, ಚಿಕ್ಕಿ, ಲಾಲಿಪಾಪ್. ನೀನು ನಮ್ಗದು ಚಾಕ್ಲೇಟ್ ನಮ್ಗೆ ಬೇಕು. ಬ್ಯಾಡ್. ವಾ. ಅದು ದೊಡ್ಡದು ಚಿಕ್ಕಿ ನಮ್ಗೆ, ಮಂಚು ನಮ್ಗೆ. ಏತ ಕಂದಿನಿಯ ಮಾಮು? ಅಂಗಡಿ ಬಂದ್ ನಮ್ಗೆ. ಎಂಚ ಅಂಗಡಿ ಬಂದ್ ಮಲ್ಪದೆ ಕಂತೆರದಾನೆ? ಅಯ್ಯೋ. ಎಂತದ ಜಾಸ್ತಿ ಆಗಿ ಬಿಸಾಕಿದ? ಏತು ಮಾರೆ, ಉಡ ಜ್ಯೂಸ್ ಉಂಡಿಯಾ? ಜ್ಯೂಸ್ ನಮ್ಗನ? ತೂಲೆ, ಕಂತಿನ ತಿಂಡಿನ ಮಾತ ಮಾತ ಬುಡ್ಪಾದ್ ಒಂಜೊಂಜೆನ ತೂಯರುಂಡಿತ್ತೆ. ನಮ್ಮ ಒಂದು ಜೇತಗಲ್ಲ. ಎಂಕ್ಲೆ ಒಂಜಿ ಕೊರೋಲಿಯಾ? ಮಂಚು ಮಂಚು. ಕೊರ್ಪನ ಪುಣ್ಯ. ಎಂಕ್ ಮಂಚು. ಮಂಚ ರಡ್ಡು ಜನಕ್ಕೆ ಮಂಚ. ಇದು ಎಂಕ್ ಮಂಚು. ಬೇಗ ನಿಲ್ಲು, ಬೇಗ ಬರ್ರೆ ಅನ್ನಿ. ಎಲ್ಲೆ ಗೋಪಿನಂತ. ಐಕ್. ಐಕ್ ಇದು ಬೇಗ ಬಲ್ಲಿ ಪಂತಿ. ಬೇಗ ಬರ್ತದ. ಬೇಗ ಬರ್ತಂತ చెప్పింది. ಏರಿ. ఇంత చెప్పింది. ಜಪ್ಪರೆ ಈ ಗೋಡೆ ಎಂಕ್. ಅತ್ತರ ಬೇತೆ ಬೇತೆ ರೂಮ್ ಎಲ್ಲೆ ನಮ್ಮ ಪೋಪಿನತ. ಏನು ನಮ್ಮ ಬಂಡ? ಯಾನ. ಈಯ? ಹಾ. ಕೊನೆಯ ಹೋಗ್ನ. ಅತ್ತರ ಅಮ್ಮ ಹೋಗ್ಯಾರ. ಅಮ್ಮ ಬರ್ಪುನ? ಹಾ. ಅಂದ ಈ ಎಲ್ಲ ಬೋಪನ ಯಾನ್ ಬುಡ್ಕ? ಬಸ್. ಬುಡ್ಚ. ಉಡುಪಿಗೆ ನಮ್ಮ ಬಸ್. ಬಸ್ಸಿಗೆ ಹೋಗ್ಪನ? ಮನೆ ಬರ್ತೀನಿ. ಮಾಡಿ. ಅಂದ ಎಲ್ಲ ನಿಮಿಷ ಬರ್ತೀನಿ ದಿನ. ಎಲ್ಲ ಸರ್ತೀನಿ ನಿಜ. ಹಾ, ಮೂಲೊಂಜಿ ಅಂಗಡಿ ಓಪನ್ ಆತಂತಲಿ ಮಾಮಿನೆಲ್ಲ ಮರ್ಮಾಯಿನಲ್ಲ. ಮರ್ಮಾಯಿ ತಿಂಡಿ ಕಂದಿನ ಪೂರ ಸೇಲದಿತ್ತಿತ್ತೆ, ಮಾಮಿಗೆ ತೊಂದರೆ ಕುಂದಿರು. ಕೇಕ್, ಜ್ಯೂಸ್, ಲಾಲಿಪಾಪ್, ಲೇಸ್ ಮತ್ತೆ ಕೊರ್ಲಿ ಬಿಸ್ಕಿಟ್. ಅವು ಅಂಚನೆ ನಿಜ ನಮಕ್ಕೆ ಕೊಟ್ಟನಲ್ಲ, ಯಾಕಿತ್ತು ನಾನು. ಜ್ಯೂಸ್, ಲಾಲಿಪಾಪ್, ಬೊಕೊಂಜಿ ಲೇಸ್. ಏತ್ and? 200. 200. Rate ಅಂತ ಜಾಸ್ತಿ ಆಯ್ತು ನಿಗಲ ಅಂಗಡಿ. ಬರ್ಪಾಯನ ಬರ್ಪಾಯ. ಮತ್ತೊಂದು ಸೀದಾ ಪೊಲಿ ಸೀದಾ ಪೊಲಿಲೆ. ಅಂಗಡಿ ಬಂದ. ಇನಿ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲ. ಕಾಂಡೆನೆ ಹಾಜರಾಯಿನಾತೆ. ಸ್ಲ್ಯಾಪ್ ಮಿತ್ತು ಬೈದ ವ್ಯೂ ತೂಕ ಪಂಡದು. ಅಂಚೆತೆ ಎಂಕ್ಲಿಗೆ ಮ್ಯಾಗಿ ಆವಡು ಸ್ಪೆಷಲ್. ಎಂಕ್ಲಿ ಮ್ಯಾಗಿ. ಮ್ಯಾಗಿ ಬೇಗದ. ಬೇಗ ಆಪುಂಡು. ಬೊಕ್ಕ ಬೇಗ ಇಲ್ಲ. ಉಂಡತೆ. ಅಂಚ ಎಂಕ್ಲ ಉಡುಪಿ ಪೋಯರಂಡು, ಅಂಚನೆ ಅಕ್ಲೆಗ್ಲ ಕುಂದಾಪುರ ಪೋಯರಂಡು. ಅಂಚ ಉಡುಪಿಡ್ ಅಕ್ಲು ಪೋಪೇರು, ಯಾನ್ ಪಿರ ಬರ್ಪ. ಎಂಕ್ ಬಾರಿ ಬೇಜಾರ್ ಗೈಸ್. ಹಿಂದೆ ಎಂಕಲ್ನ ಕಮಲಬಾಯಿ ನೀರು ಬಿಡೋದಿಲ್ಲ ಸಸಿಕ್ಲೆ ಮಾತ. ಇಂದೆ ಕಾಣೆ ಲೆಕ್ಕದ ಬೊಕ್ಕರೆ ಬೇತೆ ದಾಲ ಬೇಲೆ. ಬಯ್ಯಾನ ಪೂ ಕಟ್ಟುದು ಕೊಯ್ಪಿನಿ, ಕಾಣೆಲ್ಲ ನೀರು ಉಡ್ಪಿನಿ, ಇದೇ ಬೇಲೆ ಅಲ್ಲ. ಬೊಕ್ಕ ದಾಲ ಜನ ತೂಪಿನಿ ಸ್ಟೈಲ್ ತಿಲ್ಲ. ಸ್ವಲ್ಪ ಗಾಡಿ ಪೂರ ಪೋಪಿನ ಸ್ಟೈಲ್ ತಿಲ್ಲ. ರೋಡ್ ಸೈಡ್ ಇಲ್ಲತ್ತೆ. ಅಂಚು ಉಂತರ್ಲ ಪೋಡಿಗೆ ಅಪ್ಪ ಮಾರ್ಯಾರ ಮೈತೆ ಬಿತ್ತು ಗಾಡಿ ಬರ್ಪುಂಡು ಪದ್ದು. ಎಂಕಲ್ನ ಪೂತ ಗಿಡ ಮತ್ತ ತುಳಿಲಿ. ಪೂರ ನಮ್ಮನ ಪೂರ. ಪೂತ ಗಿಡತ ಮಾತ ವ್ಯವಸ್ಥೆ ಮಾತ ಕೂಡ ಅಂಚು ಸೈಡ್ ಇಡ್ಲು ಉಂಡು. ಮೂಲು ಗಾಡಿ ಪೂರ ಅಡ್ಡ ಇತ್ತದು, ತೊಜೆ ಪರ ಉಂಡು ಜಿನಿಗಳಿಗೆ. ಎಂಕಲೆಗೆ ನೀನು ನೀರು ಬೈದನ್ನ ಮೂಲು ಅಂಚದ ಜಿಂಜ ಒಂದುಳ್ಳಿರೋರ್ತಿ ನೀರು. ಇಂದೆ ಫುಲ್ ಏರ್ ನಿಂತಲೆ ಬಾಡಿ ತಿರು ಬಾಡಿ ಬಿಲ್ಡಿಂಗ್. ಒಂಜೊಂಜಿ ಬಕೆಟ್ ನಿಂಚರ ಪಕ್ಕೆಗೆ ಅಂಚಿ ದೀಪೇರ. ಒಂದು ಕಾಡು ಅಂಚ ಸೈಡ್ ಪೂರ ದುಂಬು ಕಾಡಿತ್ತು ನೆಂಕಲ ಮುಲ್ಪ ಮತ್ತ. ಇತ್ತೆ ಪೂರ ಕಡ್ತದ್ದು ಜಾಗ ಲೆವೆಲ್ ಮಲ್ದಿರತ್ತ ಮುಲ್ಪ ಮತ್ತ. ಇತ್ತೆ ಇಂಚಿಡ್ ಮಾತ್ರ ಇದು ಈತೇ ಕಾಡಿತ್ತು ಎಂಕಲ ಇಲ್ಲ ಇದ್ದು. ಬೊಕ್ಕ ಆಪಿದ ಮೇಲೆ ಪೂರ ಜಾಗ ಕ್ಲೀನ್ ಮಂತು ಒತ್ತಾರೆ ಮಂತಿತ್ತೀರು, ಕ್ಲೀನ್ ಮಲ್ತಿತ್ತೀರು. ಚಿರತೆನಿಗೆ ಚಿರತೆ ಬೊಕ್ಕ ಏನ ಹೆಬ್ಬ ಉಂಡ. ಹಾಂ, ಹೆಬ್ಬ ಉಂಡು. ಬೊಕ್ಕ ಹಂದಿ ಮಾತಲ ಆನಿತ ಕಾಡು ಇಜ್ಜತ್ತ ದಾದ ಬರಲ್ಲ. ಕಾಡು ಪೂರ ಇದೆ ಕ್ಲೀನ್ ಮಂದೆ. ದುಂಬು ಕಾಡು ಪುನ ಲಾಯಕ ಒಂದು ಎಂಕ್ಲ ಎಲ್ಲಿ ಒಪ್ಪುನ ಮತ್ತ ತಿತ್ತು ಪೂರ ತಿರ್ಗರೆ ಪೋಂದಿತ್ತ ಅಂಚ ಸೈಡ್ ಮಾತ್ರ. ಇತ್ತ ಪೂರ ಲೆವೆಲ್ ಮಂತದ್ದು ಇಲ್ಲು ಕಟ್ಟೊಂದುಲ್ಲೇರ. ಅಲ್ಪ ಪೂರ ಜಾಗ ತಿಂದು ಮತ್ತೆ ಅದೇ ಅಂಚ ಸೈಡ್ ಮತ್ತೆ ಜಾಗ ಲೆವೆಲ್ ಮಂತ ಇಲ್ಲು ಕಟ್ಟೊಂದುಲ್ಲೇರತ್ತ. ಇಲ್ಲಿಡ್ದು ನೀರು ಕಂದ್ರೆ ಪಿದಾಡಿಯ. ತೂಲೆ ಗೈಸ್, ನೀರೇ ಇಜ್ಜು ಕುಯ್ಯಲ್ಡ್. ಮಸ್ತ್ ಪಾತಾಳಗ್ ಪೋತುಂಡು ನೀರು. ಒಂಜಿ ಕೊಡಪನ್ನ ನೀರ ಪಾರ್ದು ಬಿಡ್ತೀರಿ. ಒಂಜಿ ಕೊಡಪನಲ ಉಂಡು ಗುವೆಲ್ದುಲೈ. ಕೊಡಪನದ ಮಾಲೀಕ ಯಾರು? ಬುಡಿಯರ್ಗೆ ಒಯ್ಪ್ಲೆ, ಒಯ್ಪಿ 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 ಒಯ್ಪಿ. ತುಲೆ ಗೈಸ್, ಗುವೆಲಿಡ್ದು ಗುವೆಲಿಡ್ದು ನೀರು ದೇಪುನಕ್ಲೇನಿಲ್ಲ ತೋಜ ಹೊಡತಿ ಗೈಸ್. ಅತ್ತತ್ತು ಒಯ್ಕ್ಲ ಬಲ್ಲೊಂಜಿ ಗಟ್ಟಿ ಬರ್ತದೆ ಕೊಡಪನ್ ತಿರ್ತು. ಉಂಟ್ಲೆ ಗಾಯ್ಸ್, ನಿಕ್ಲಿಗೆ ನೀರು ಒಯ್ಪಾರೆ ಗೊತ್ತುಂಡು ತಲೆ ಇಂಚ ಒಯ್ಪೋಡು. ಇಂಚ ಒಯ್ಚಿರ್ಬೇಕು, ಇಂಚ ಒಯ್ಪ. ಹಾಂ, ಅಂಚ ಬೊಕ ರೌಂಡ್ ಪಾಡೋಡು ಅಡೆಗೆ. ಕೂಡ ಐತದೆ ಎಲ್ಲ ಮಲ್ಪರೆ. ಕೂಡ ಬಲ್ಲು ಇದು ಮಲ್ಪರೆ ಜೊತೆ ಐಕ್ ಪತ್ತಿ ಬೇಲೆಡೆ ಒಂಜೇ ಬೇಲೆ ಅವಡು. ಬಲ್ಲು ಪತ್ತಿ ಬೊಕ್ಕ. ಯಾವ ಗೈಸ್, ಎಂಕಲ್ ನನ್ನ ಕೊಡಪನ ಸೊಂಟರ್ದಿ ಒಂದು ಪೋಪ. ಒಂಜಿ ರೌಂಡ್ ಪೋದಾಡ್ತದೆ. ಹಾಂ. ತಡಿ ಮಂಡೆ. ಈಗ ಮ್ಯಾಗಿ ಅಂಚ ಕ್ಯಾರೆಟ್ ಬೀನ್ಸ್ ಬಟಾಣಿ ಬೇಯರೆ ಪಾಡ್ದ. ಮ್ಯಾಗಿ ಪೂರ ರೆಡಿ ಮಲ್ತೊಂದುಲ್ಲ. ಮಲ್ಲ ಪ್ಯಾಕೆಟ್ ಕಂದೆ ಎಂಕುಲು ಹೆಚ್ಚೆನುಲ್ಲತ್ತೆ ಮಲ್ಲ ಪ್ಯಾಕೆಟ್. ಐಕ್ ಬೊಕ್ಕ ಬೀನ್ಸ್ ಕ್ಯಾರೆಟ್ ಬಟಾಣಿ ಪೂರ ಪಾಡ್ದು ಒಂಜಿ ಮ್ಯಾಗಿ ಮಲ್ತು ತಿನ್ನೋಡಿತ್ತೆ. ನೀಲು ಮ್ಯಾಗಿ. ಆತ ಜೇತ. ಆತಜಿ. ದೊಡ್ಡ ಮ್ಯಾಗ್ ಏತ್ ಪುರ್ತ ಪುಂಡು? ಆಪುಂಡು ಮಗ, ಇತ್ತೆ 5 ನಿಮಿಷ ಆಪುಂಡು. ಬೇಗ ಮಂತ್ಕೊಲ್ ಬಡ ಹಾಕೊಂಡು. ಬಡ ಮೈಕೆತೇನು ಬೇಗ ಮಲ್ಪುಂಡು. ಇರೆಗಿತೆ ಮ್ಯಾಗಿ ಮಲ್ತು ರೆಡಿ ಮಲ್ತು ಕೊರ್ಪೆತ್ತೇನ. ಎನ್ನ ಮಗಕ್ಕಿಲ್ಲ ಪೋರೆನೆ ಮನಸ್ಸಿಜ್ಜಿ. ಮುಲ್ಲಾಯ್ ಕಂಡು ಸೊರ್ಕರೆ ಮಾಮನಗಳು ಕಂತು ಕೊರಿನ ತಿನ್ರೆಲ್ಲ, ಮಾಮಿ ಕಂತು ಕೊರಿನ ತಿನ್ರೆ, ಅಜ್ಜಿ ಕಂತು ಕೊರಿನ ತಿನ್ರೆ. ಅವಳ ಏರ್ಲಿ ಇಜ್ಜರ್ತಿ ಸಲ ಒರಿಯತ್ತ ಬಾರಿ ಗಮ್ಮತ್ತಂಡ ಒರಿಯಗೆ ತಿಕ್ಕಂಡು ತಿನ್ರೆ. ಆಯನೇ ಅವ ಮಗ. ಕಿಂಗ್ ಕಿಂಗ್ ಅತ್ತೆ ಕಿಂಗ್. ನನಗೆ ಏಪ ಬರ್ಪಿನ ಮಗ ಇದು? ಏಪ್ರಿಲ್. ಏಪ್ರಿಲ್ಗೆ. ಏಪ್ರಿಲ್ ಇರ್ರೆ ತರ್ಪಿರ್ ಯಾಂದೆಲ್ಲ ತರ್ಪಿನ್? ಏಪ್ರಿಲ್ ಎಕ್ಸಾಮ್ ಉಂಟಾಕೊಂಡು. ಎಕ್ಸಾಮ್ ಮುಗಿಯುಂಡ ಅದ ಬರ್ಪನ ಕೂಡ ಬೊರ್ಚಿ. ಬೋರ್ಡ್. ಬೊರ್ಚಿ. ಬೋರ್ಡ್. ಅಜ್ಜಿ ಇಲ್ಲದೆ ಬರ್ಪಿನಮ್ಮ. ಪಪ್ಪ ನಿಲ್ಲಡು ಗುಲ್ಲು ಗತಾ. ಹೌದು ತಾತ, ಬೋರ್ ಮಾಡಿ. ಬೋರ್ ಆಪುಣ ನಿಕ್ಕಲ್ಪ ಪಪ್ಪ ನಿಲ್ಲಡು. ಅಜ್ಜಿ ಇಲ್ಲಡ್ದೆ ಬೊಕ್ಕ ಗಮ್ಮತ್ ಆಪಿನಿಕ್ ಹಾಂ. ಯೂಟ್ಯೂಬ್ ಟಿವಿ ಉಂಡತ. ಬೊಕ್ಕ? ಬೊಕ್ಕ ತಿಂಡಿ ಉಂಡತ. ಹಾಂ, ಮಾಮಿ ಮಾಮನಗಳು ಅಜ್ಜಿ ಪೂರ ಜನಲ ಕಂತು ಕಲ್ಪಿರತ್ತ. ತುಂಬ ವೆರೈಟಿ ವೆರೈಟಿ ತಿಂಡಿ ಪೋಪಿನಾ. ತಿಂಡಿ. ತಿಂಡಿ. ಎತ್ ನಾಲ್ಕು ಪ್ಯಾಕೆಟ್ ಇತ್ತು ಅಂತ ಆಯ್ತಾ? ಆಜಿ ಪ್ಯಾಕೆಟ್ ಇತ್ತು. ಮ್ಯಾಗಿ ರೆಡಿ ಆಂಡ್ ವೆಜಿಟೇಬಲ್ಸ್ ಪೂರ ಪಾಡ್ದು ಇಂಕಲ್ಲ ಮ್ಯಾಗಿ ರೆಡಿ. ಹ್ಞೂ, ನಾನು ಎತ್ತೆ ಚಾ ಪೂರ ರೆಡಿ ಅಣ್ಣತ ತಿನ್ಕತ್ತ ಮತ್ತೆ ಸರ್ವ್ ಮಾಡು. ಇಂದೆ ಮಾಮಿನ ನೀರು ಬಿಡ್ದಾಂಡ ಇತ್ತ ಮರ್ಮಲ್ನ ಪಾಲ್ದ ನೀರು ಬಿಡೋದಿಲ್ಲ ಅಂತಿಂತ ಗಿಡಕ್ಕೂ ಜಾಲಿ ನೀರೋ ನೀರು. ಮಣ್ಣಲ್ಲಿ ಎಲ್ಲ ಮಣ್ಣಲ್ಲಿ ಮಣ್ಣಲ್ಲಿ ಇಲ್ಲ. ಮಣ್ಣಲ್ಲಿ ಹತ್ತಂತಲೆ ಮಣ್ಣಲ್ಲಿ ಮಣ್ಣಲ್ಲಿ ದುಮ್ಮು ಮಸ್ತ್ ಮಣ್ಣಲ್ಲಿ ಉಂಟು ಮುಲ್ಪ ಇತ್ತೆ ಪೋತು ಕಮ್ಮಿ ಅಲ್ಲತ್ತ ಕಮ್ಮಿ. ಬೀಡು ಪೂರ ಗೈದಾರ ಅಲ್ಲಿ ಸುಮಾರು ಅವನಿತ್ತು. ಕಮ್ಮಿ ಆಯ್ತು ಮಸ್ತ್. ಅಲ್ಲ ಒಂಜಿ. ಅಲ್ಲ ಹೊಮಲ್ಲ. ಒಪ್ಪ ಮೊದಲಿ ಸೈಜ್ ತುಲಿ. They ಮಣ್ಣಲ್ಲಿ ತಲೆ ಮಣ್ಣಲ್ಲಿ ದುಮ್ಮ 5 ಕೆ ಜಿ ಮುಟ್ಟ ಉಂಟು. ನಿಕುಲ್ ದೇವಸ್ಥಾನ ಒಂದು ಕೊಡ್ತಿತ್ತವರ 5 ಕೆ ಜಿ. ಹಾಂ, ಹೊರೆ ಕಾಣಿಕೆ ಕೊಡ್ದಿತ್ತ ಮಣ್ಣಲ್ಲಿ. ಐನ 10 ಕೆ ಜಿ ಆಯ್ತ ಮೂಲು ವೆಯ್ಟ್ ತೋಜಪ್ಪ ಅದು ಇನ್ನು ಮಸ್ತ್ ಅದಿತ್ತು. ಫುಲ್ ನೆಟ ಫುಲ್ ಬೀಳ್ಬೋದಿತ್ತು. ನವಿಲ್ ಬರ್ಕೊಂಡತಿ ಆತ ನವಿಲ್ ತಿನ್ಪು. ಮುಲ್ಪ ಫುಲ್ ಗುಡ್ಡೆ ನೆಟ ಫುಲ್ ಬೀಳು ಪೋದು ಫುಲ್ ಅದಿತ್ತು ಮಣ್ಣಲ್ಲಿ. ಅಲ್ಪ ತೋಜಪ್ಪ. ಅದೇ ಬೇ ಐತೆ ಪುಣ್ಯ ಹೆಬ್ಬ ಓದಲ್ಲ ನಮ್ಮನ್ನ ಹಿಂಗು. ಹಾ, ನೀಲು ದೂರ ಬಿದ್ದಾಡ್ನಿ. ಯಾನ ಉಪ್ಪು. ಉಪ್ಪುರುಗ ಉಪ್ಪುರುಗ ಏರ್ಲಿರವ್ಲು. ಅವಳು ದೊಡ್ಡಮ್ಮಲ್ಲಿ. ಅಂತ ದೊಡ್ಡ ಮಂತು ಏರ ಗೋಪಿನ. ಹಾ, ಪೋಲೆ ಪೋಲೆ, ಟಾಟಾ. ಫೋಟೋ ಕ್ಲಿಕ್ ಅಂತ ಡಿಂಗರ ಹೇಳು ಕಟ್ಟಿಂಗ್ ದಾರ್ಗೆ ಕಟ್ಟಿಂಗ್ ದಾರ್ ನೀಲು ಬಲ್ಲ ಕಟ್ಟಿಂಗ್ ಮಲ್ಪ ಬಲ್ಲ. ಅವಳು ಜ ಅದಲ್ಲ ಪಪ್ಪಾಯ ಮರ ಹೋತಲ್ಲ. ಅದೇ ಬಂದಿಲ್ಲ. ಇದಾಗೆ ಐತೆ ಉಡುಪಿಗೆ ಅಕ್ಲೇನ ಕುಂದಾಪುರದ ಬಸ್ ಮಿತ್ತಾಡ್ದು ಯಾನ್ ಬೊಕ ಸೀದಾ ಬೆಲ್ಮಣ್ ಬರ್ತ. ಅವಳು ವರ್ಷಕ್ಕಿಲ್ಲ ಚಾಕ್ಲೇಟ್. ತಲೆ ಅಪ್ಪೆ ಮಗಿ ಪಿದಾಡಿಯೇರು. ಈ ಲಾಗ್ ನಿಡಿಗೆ ಎಂಡ್ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ಲಾಗ್ ತಿಕ್ಕಗ.